ಭಾರತ ಮಾತೆಗೆ ಜೈ, ತುಳುವಪ್ಪೆಗೆ ಜೈ. ಬಂಧುಳೆ ನಮಸ್ಕಾರ. ಯಾನ್ ನಿಖಿಲ ಮೋಕಿದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರ್ ನೆನೆಪುದಿಲೆ ಇನಿ 5 ತಾರೀಕು ರಾತ್ರಿ 9 ಗಂಟೆ 9 ನಿಮಿಷಗೂ ಪಂಡ 9 ಗಂಟೆರ್ದು 9 ನಿಮಿಷವರೆ ಮುಟ್ಟ ನಮ್ಮ ಮಾತೆರ್ಲ ನಮ್ಮ ಇಲ್ಲ ಜಾಲಡು ಅತ್ತಂಡ ಬಾಲ್ಕನಿಡು ನಮ್ಮ ತುಡರು ಅರ್ಲಾವುಡು ಆ ರೀತಿದ ತುಡರ್ಲಾವು ಅವು ನಂದಾದೀಪ ಅರ್ಲಾಂಡಲಾವು, ಕ್ಯಾಂಡಲ್ ಪೊತ್ತಂಡಲಾವು, ಅತ್ತಂಡ ಟಾರ್ಚ್ ಲೈಟ್ ಪತ್ತೆರಡಲಾವು, ಅತ್ತಂಡ ಮೊಬೈಲ್ದ ಬಲ್ಪು ತೋಜ ಎರಡಲಾವು. ಒಂದು ದೇಶದ ಪ್ರಧಾನಿ ರಾಷ್ಟ್ರ ನಾಯಕೆ ನಂಕ ಇನಿ ಕೊರ್ನಂಚಿತ್ತನ ಸಂದೇಶ ನಮ್ಮ ಕಡಾಖಂಡಿತವಾದ ಈ ಸೂಚನೆನ ನಮ್ಮ ಪಾಲನೆ ಮಲ್ಪಡು ದಾಯಿಗಂದ ಕೇಂಡ ಇನಿತ ದಿನ ನಮ್ಮ ರಾಷ್ಟ್ರ ನಾಯಕೆ ಕೊರೋನಾ ಮಹಾಮಾರಿದ ವಿರುದ್ಧ ಮಲ್ಪನಂಚಿತ್ತಿನ ಬಾರಿಮಲ್ಲ ಸಂಗ್ರಾಮ ನೆಕ್ ನರಮಾನ್ಯನ ನಟು ಅಂತರದಿದ್ದು ನೋಡು ಸಾರ್ವಜನಿಕವಾದ ನಮ್ಮ ಪಿದೈಪೋಯರಬಲ್ಲಿ ನಮ್ಮ ಒಟ್ಟಾಯರಬಲ್ಲಿ ತನ್ಮುಖೇನ ಕೊರೋನಾ ಮಹಾಮಾರಿನ ನಾಶ ಮಲ್ಪಡು ಒಂದು ಚೀನಾ ಕೊರೋನಾ ಮಹಾಮಾರಿದ ವಿರುದ್ಧ ನಮ್ಮ ರಾಷ್ಟ್ರ ನಾಯಕ ಮಲ್ಪನಂಚಿತ್ತನ ಸಂಗ್ರಾಮಗೂ ನಮ ಅರ್ಲಾವು ನಂಚಿತ್ತಿನ ಜೀಟಿಗೆದ ತೊಡರೆ ಇನಿತ ದಿನ ತುಳುವೆರೆಗ ರಡ್ಡು ನಮನದ ಕ್ರಾಂತಿ, ರಡ್ಡು ನಮನದ ಸಂತೋಷು ದಾದಂದ ಕೇಂಡ ಒಂಜನೆ ಚೀನಾದ ಮಹಾಮಾರಿ ಕೊರೋನಾದ ವಿರುದ್ಧದ ಕ್ರಾಂತಿ ರಡ್ಡನಿದಾದ 1837 ಇಸವಿ ಏಪ್ರಿಲ್ ತಿಂಗಳು 5 ತಾರೀಕಿಗೆ ಸರಿಯಾದ 83 ವರ್ಷ ಪಿರಾಕಡು ತುಳುನಾಡದ ವೀರರು, ತುಳುನಾಡದ ಕ್ರಾಂತಿಕಾರಿ ಪುರುಷರು ಕೆದಂಬಾಡಿ ರಾಮಗೌಡರು, ಪುಟ್ಟಬಸಪ್ಪ ಯಾನೆ ಕಲ್ಯಾಣಪ್ಪರು, ಹುಲಿಕುಂದ ನಂಜಯ್ಯರು, ನಂದಾವರ ಲಕ್ಷ್ಮಪ್ಪ ಬಂಗಾರಸರು, ಉಪ್ಪಿನಂಗಡಿ ಮಂಜರು, ಗುಡ್ಡ ಇಲ್ಲು ಅಪ್ಪಯ್ಯರು ಸಹಿತವಾದ 10,000 ಜನ ಮುಂದೆ ಅಮರ ಸುಳ್ಯ ಕ್ರಾಂತಿ ಪಂಪಿನ ಹೊರಟು ಸುಳ್ಯರ್ದ ಪಿದಡಿಯರು, ಸುಳ್ಯರ್ದ ಪಿದಡ್ದ ಬತ್ತದು ನಮ್ಮ ತುಳುನಾಡದಾದ್ಯಂತ ಏನೇ ಕಾಸರಗೋಡು ಆದಿಪ್ಪು, ಉಪ್ಪಿನಂಗಡಿ ಆದಿಪ್ಪು, ನಮ್ಮ ಪರಂಗಿಪೇಟೆ ಆದಿಪ್ಪು, ಕುಡ್ಲವರೆ ಮುಟ್ಟೋ ಬ್ರಿಟಿಷರ್ನ ಬಿದೆ ಮುತ್ತಾಯರು, ಬ್ರಿಟಿಷರ್ನ ವಿರುದ್ಧ ಹೋರಾಟ ಮಲ್ತೇರು, ಅಕಲ್ನ ಅಕ್ರಮ ಸಂಪತ್ತನ್ನು ಲೂಟಿ ಮಲ್ತೇರು. ಅಕಲ್ನ ಅಕ್ರಮ ಸಂಪತ್ತನ್ನು ಲೂಟಿ ಮಂತದ ಬಡಬಗ್ಗೆರಿಗೆ ಪಟ್ಟಿಯರು ತನ್ಮುಖೇನ ಸ್ವಾತಂತ್ರ್ಯದ ಕ್ರಾಂತಿ ಓಡೆಮುಟ್ಟ ಬೊತ್ತ ಇರಂದಕ್ಕೆ ಎನ್ನಗ ಅಕುಲು ಬತ್ತದು ಕುಡ್ಲದ ಜಿಲ್ಲಾಧಿಕಾರಿ ಕಚೇರಿದ ಮಿತ್ತಿತ್ತಿನಂಚೆತ್ತನ ಬ್ರಿಟಿಷ್ ಬಾವುಟನ ಜಪಡಾದು ಅವಿನ ಪೊತ್ತಾಯರು ಕೇಪುಲ ರಂಗದ ಸೂರ್ಯಚಂದ್ರನ ಉರು ಇತ್ತಿನಂಚೆತ್ತಿನ ತುಳುವ ಬಾವುಟನ ಏರಾಯರು ಅಲ್ತರ್ದು ಬ್ಯಾಂಡ್ ವಾದ್ಯದ ಗರ್ದು ಬೆಡಿಮರ್ದದ ಬಿರ್ದು ಕೊಂಬು ಕಹಳೆದ ಅಬ್ಬರದ ಸೊರತೊಟ್ಟಿಗೆ ಇತ್ಯದ ಬಾವುಟ ಗುಡ್ಡೆಗೆ ಬತ್ತೇರು ಬ್ರಿಟಿಷರು ಏರಾದಿತ್ಯನಂಚೆತ್ತಿನ ಆ ಬ್ರಿಟಿಷ್ ಬಾವುಟನ ಜಪುಡಾದ ಪೊತ್ತಾದ ತುಳುವ ಬಾವುಟನ ಏರಾಯರು ತುಳುವಪ್ಪೆಗೆ ಜೈಕಾರ ಬಂಡೇರು, ತುಳುನಾಡಿಗೆ ಜೈಕಾರ ಬಂಡೇರು, ಭಾರತ ಮಾತೆಗೆ ಜೈಕಾರ ಬಂಡೇರು. ಅಂಚಿತ್ತಿನ ಶ್ರೇಷ್ಠ ದಿನ ಏಪ್ರಿಲ್ 5 ನಮ್ಮ ತುಳುವ ನೆಲದ ಸ್ವಾತಂತ್ರ್ಯದ ದಿನ. ಬಂದುಳೆ 5 ಬೊಕ್ಕೋ ಇಂಚಿತ್ತಿನ ಪುಣ್ಯಾತ್ಮೆರನ ಪೂರ ಬ್ರಿಟಿಷರ್ನ ವಿಶಿಷ್ಟವಾಯಿನಂಚಿತ್ತಿನ ಅತಿ ಹೆಚ್ಚಿನ ಸಂಖ್ಯೆದ ಒಂಜಿ ಸೇನೆ ಬತ್ತಂಡು ನಮ್ಮ ತುಳುವೆರೇ ಮಲ್ತನಂಚಿತ್ತಿನ ವಂಚನೆ ಹಿಡ್ದವರ ಪುಟ್ಟಬಸಪ್ಪ ಯಾನೆ ಕಲ್ಯಾಣಪ್ಪ ಅಕಲೇನು ಕೆದಂಬಾಡಿ ರಾಮಗೌಡರೇನು ಆ ಹೋರಾಟದೊಟ್ಟಿಗೆ ಅಕಲು ಬ್ರಿಟಿಷರು ಕೆರಿಯರು ಹುಲಿಕುಂದ ನಂಜಯ್ಯ, ನಂದಾವರ ಲಕ್ಷ್ಮಪ್ಪ ಬಂಗಾರಸ, ಉಪ್ಪಿನಂಗಡಿ ಮಂಜ, ಗುಡ್ಡೆಮನೆ ಅಪ್ಪಯ್ಯ ಮೊಕಲಿನ ಅಕ್ಟೋಬರ್ 31 ತಾರೀಕಿಡು ನಮ್ಮ ಬಿಕ್ಕುರು ನಾಯಿಗೆರ ಕಟ್ಟೆಂದೆ ಪೊಗರ್ತೆ ಪಡೆಯಿನಂಚೆತ್ತಿನ ಬಿಕರ್ನ ಕಟ್ಟಿಡು ಅಕ್ಲಿನ ಗಲ್ಲುಗೇರ್ಸಾದ ಕೆರಿಯರು ತುಳುವೆರ್ನ ಉಡಲದ ಉಳೈದ ನೆತ್ತೆರು ಆ ಬೆಚ್ಚ ಬೆಪ್ಪುಡು ಉರ್ಕರುಡು ಬಂದುಳೆ ತುಳುನಾಡದ ಕ್ರಾಂತಿ ವೀರ್ಯರನ್ನು ನೆಂಪುದೀಪನಂಚುತ್ತನ ದಿನ. ತುಳುನಾಡದ ದೈವ ದೇವರ್ನ ನಿಲಟ್ಟು ನಂದಾದೀಪ ಅರ್ಲವನ ದಿನ. ಇನಿತ ದಿನ ನಮ್ಮ ಮಾತೆರ್ಲ ಬ್ರಿಟಿಷ್ ಮಹಾಮಾರಿದ ವಿರುದ್ಧಲ ಇನಿ ನಂದಾದೀಪ ಅರ್ಲ ಇಲ್ಲ ಕಾಪುಂಡು ನೆನೆಪುದಿಲೆ ಇನಿ ರಾತ್ರಿ 9 ಗಂಟೆಗೆ ಸರಿಯಾದ ನಂದಾದೀಪ ಅರ್ಲವಡು 9 ನಿಮಿಷ ಅರ್ಲುಡು ತನ್ಮುಖೇನ ರಾಷ್ಟ್ರ ಕ್ರಾಂತಿಯಾವಡು ಐತೊಟ್ಟಿಗೆ ತುಳುನಾಡದ ಕ್ರಾಂತಿಯಾವಡು ಇಡೀ ದೇಶಕ್ಕೆ ಶಾಂತಿಯಾವಡು ಕೊರೋನಾ ಮಹಾಮಾರಿ ನಾಶಾವಡು ಐತೊಟ್ಟಿಗೆ ಬ್ರಿಟಿಷರ್ನ ಬಿದೆ ಮುತ್ತಾಯಿನಂಚೆತ್ತಿನ ತುಳುವ ಕ್ರಾಂತಿ ವೀರ್ಯರ್ನ ಆತ್ಮಗೂ ಶಾಂತಿ ತಿಕ್ಕೊಡು ತುಳುವಪ್ಪೆಗೆ ಕುಡರ ನಮ್ಮ ಜೈಕಾರ ಪಾಡಗ
ಭಾರತ ಮಾತೆಗೆ ಕೂಡ ನಮ್ಮ ಜೈಕಾರ ಮಾಡಗ ತುಳುನಾಡದ ನಮ ತುಳುವೇರೆ ಪಣದು ಎದೆ ತಟದ ನಡಪುಗ ಮಾತೆರೆಗ್ಲ ಸ್ವಲ್ಪ